ಗಮ್ಮತ್ತೊಂದು. ಕುಡ ಬರ್ಪಿನ. ಗ್ರೂಪ್ ಪಾಡ. ಎಂತ ಅದು? ತೀರ್ಥ ಅಲ್ಲ, ತುಪ್ಪಲ್ಲ. ಸ್ವಲ್ಪ ಮುಂಚಿತ ಬಡಿ ಕೂಡ. ಸ್ಯಾನಿಟೈಸರ್, ಕೊರೋನಾ ಬರೋಣ. ನಾಲು. ಅದು ತೀರ್ಥ ಅಲ್ಲ, ಶುದ್ಧ ಮಾಡಿ ದೀಪ ಮಾಡಿ ಶುದ್ಧ ಮಾಡ್ಬೇಕು. ಮೊದಲು ಹೌದು. ಕಲಿಸ್ತು. ಬಾಳೆಹಣ್ಣು. ನಿರ್ಮಲದ ಬೆಟ್ಟು. ಅದೇ. ಅದಾಗಲ್ಲ. ಅಲ್ಲ, ಸರಿ ಇತ್ತು. ಉಲ್ಟಾ ಮೇರೆ ಮಲ್ಲ ಕೊಡ್ತಾರ ಸಮ. ಅವ್ರು ಸರಿ. ಮಲ್ಲ ಕೊಡ್ತಾರ, ಅದ ನಿಖಲ್ ಸಮ. ಅವೇನು ತಿರ್ಪರ್ ನೇತ ರೆಡ್ ಗೈಡ್ ತೀರ್ ದೊಡ್ಡ ಆತು. ಆಯ್ತು, ಅಲ್ಲಿ ಅಲ್ಲಿ ಫಸ್ಟ್ ಸ್ವ ಆಯ್ತು, ಎದುರುಗಡೆ ಎದುರುಗಡೆ ಸ್ವ ಆಯ್ತು. ನಾವು ಈಗ ಸರ್ತ ಇಡುದು. ಅಲ್ಲಿ ನೋಡಿ, ಅಲ್ಲೆಲ್ಲ ತಿಂದು ಖಾಲಿ ಮಾಡ್ತದೆ. ಅಷ್ಟಲ್ಲ, ಹಾಗೆ ಪೂಜೆ ಆಯ್ತಲ್ಲ, ತೊಂದ್ರೆ ಇಲ್ಲ. ಹಾ, ಪೂಜೆ ಆಯ್ತು. ಅದೇ ಅದು ಬೇಕು. ಮರಳ ಗೊತ್ತು.